ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13/6/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಗೃಹಸ್ಥ ವ್ಯವಹಾರನು ಸಂಭಾಲನೆ ಮಲ್ತೊಂದು ವಿದ್ಯೆದ ಕೋರ್ಸುನು ದೆತೊನಡು. ಇಂದು ದೇವಿ ದೇವತೆ ಅಪನ ವಿಶ್ವವಿದ್ಯಾಲಯವಾದುಂಡು. ನಿಕುಲು ದೇವಿ ದೇವತೆ ಅವಡು. ಪ್ರಶ್ನೆ: ಶಿವಬಾಬನ ಬಲಿಹಾರಿತನ ಕರ್ತವ್ಯದ ಕಾರಣ ಗಾಯನ ಮಲ್ಪೆರು. ಉತ್ತರ: ಶಿವಬಾಬಾ ಮಾತಾ ಜೋಕ್ಲೆನು ನಯಾ ಪೈಸೆಗಳ ಬೆಲೆ ಇಜ್ಜಂದಿನಕ್ಲೆನು ಬೆಲೆ ಇತ್ತಿನಕ್ಲಾದು ಮಲ್ಪೆರು. ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನ ಪತಿತೆರೆಡ್ದು ಪಾವನ ಮಲ್ಪೆರು. ಐನೆಡ್ದವರ ಆರ್ನ ಜೋಕ್ಲು ವಾ ಕೆಲಸಗಳ ಯೋಗ್ಯ ಇಜ್ಜಂದಿನಕ್ಲಾದುಲ್ಲೆವು. ಬಡವರ್ನ ಬಂದು ಬಾಬಾ ಬೈದೆರು. ಬಡವರಾಯನ ಕನ್ಯೆಯರ್ಲ ಮಾತೇರೆನ್ಲ ದಾಸಿತನೊಡ್ದು ಬುಡುಪದು. ಐನೆರ್ದವರ ಬಡವೆರ್ನ ಬಂದು ಪಲ್ಲೆ ಬಾಬನ ಬಲಿಹಾರಿತನನು ಗಾಯನ ಮಲ್ಪೆರು. ಗೀತೆ: ಮಾತಾ ಓ ಮಾತಾ. ಓಂ ಶಾಂತಿ. ಜೋಕುಲು ತಮ್ಮ ಅಪ್ಪೆನ ಗಾಯನನು ಮಲ್ಪೆರು. ಪ್ರತಿಯೊರಿಯಗ್ಲ ಅಕ್ಲನೇ ಐನ ಅಪ್ಪೆ ಅದುಲ್ಲೆರು. ಆಂಡಲ ಈ ಜಗದಂಬ ಉಲ್ಲೆರು. ಇಂದು ಏರ್ನ ಮಹಿಮೆಯಾದುಂಡು ಪಂಡು ನಿಕ್ಲೆಗ್ ತೆರಿದುಂಡು. ಜಗದಂಬ ಏತು ಮಲ್ಲ ಮೇಲಾದುಂಡು. ಜಗದಂಬ ಏರಾದುಲ್ಲೆರು ಪನ್ಪುನೆನು ಏರೆಗ್ಲ ಸಹ ತೆರಿದಿಚ್ಚಿ. ಪರಮಪಿತ ಅತ್ತುಂಡ ಬ್ರಹ್ಮ ವಿಷ್ಣು ಶಂಕರ ಅತ್ತುಂಡ ಲಕ್ಷ್ಮೀನಾರಾಯಣ ನಲ್ಲ ಇಂಚಿನಕುಲು ಮಾತೆರ್ದುಲ ಶ್ರೇಷ್ಠ ಆದುಲ್ಲೆರು. ಆಂಡ ಅಕಲ್ನ ಜೀವನ ಕಥೆನು ಒವ್ವೆ ಮನುಷ್ಯ ಮಾತ್ರರು ತೆರಿಯೊಂದಿಜೆರು. ಜಗದಂಬ ಬ್ರಹ್ಮಕುಮಾರಿ ಸರಸ್ವತಿ ಆದುಲ್ಲೆರು ಪನ್ಪುನ ಇತ್ತೆ ನಿಕುಲು ಜೋಕ್ಲೆಗ್ ತೆರಿದುಂಡು. ಜಗದಂಬಗಲ ತೊಜ್ಪಾಯಿನಾತ್ ಭುಜಕುಲು ಇಜ್ಜಿ. ದೇವತೆಲೆಗ್ ಭುಜಕುಲೆನು ತೊಜಿಪವೆರು. ವಾಸ್ತವಡು ಮನುಷ್ಯರಿಗ್ ರಡ್ಡು ಭುಜಕುಲುಂಡು. ಸೂಕ್ಷ್ಮವತನುಡು ಬ್ರಹ್ಮ ವಿಷ್ಣು ಶಂಕರ ಉರ್ಲೆರು. ಪ್ರವೃತ್ತಿ ಮಾರ್ಗಡುಪ್ಪುನ ಕಾರಣ ಚತುರ್ಭುಜನು ತೊಜಿಪವೆರು. ಸೂಕ್ಷ್ಮವತನುಡು ಮಮ್ಮ ಬಾಬಾ ಉಳ್ಳೆರು. ವಿಷ್ಣುನ ಸಾಕ್ಷಾತ್ಕರಳಾಪುಂಡು. ಐಟ್ ರಡ್ಡು ಭುಜಕುಲು ಲಕ್ಷ್ಮೀನವು ನನ ರಡ್ಡು ಭುಜಕುಲು ನಾರಾಯಣನವು ಬಾಕಿ 4 ಭುಜಕುಲೆನು ತೊಜಿಪದೆರು. ದೇವತೆಲೆಗ್ ಏತೊಂಜಿ ಭುಜಕುಲೆನು ತೊಜಿಪವೆರು. ಆಂಡ ಆತು ಭುಜಕುಲಿಜ್ಜಿ. ಸರಸ್ವತಿ ಕಾಳಿ ಇಂಚಿನ ಮಸ್ತ್ ಚಿತ್ರನು ಮಲ್ತದೆರು. ವಾಸ್ತವಡು ಎಂಚಿನಲ ಸಹ ಇಜ್ಜಿ. ಇನ್ನು ಮಾತಲ ಭಕ್ತಿ ಮಾರ್ಗದ ಅಲಂಕಾರ ಅದುಂಡು. ಇತ್ತೆ ನಿಕುಲು ಭಕ್ತಿರತ್ ನಿಕುಲು ಭಗವಂತನ ವಿದ್ಯಾರ್ಥಿಯಾದುಲ್ಲರು. ವಿದ್ಯೆನು ಓದೊಂದುಲ್ಲರು. ಭಗವಂತನೇ ಬತ್ತದು ಭಕ್ತರಿಗೆ ಭಕ್ತಿದ ಫಲನು ಕೊರ್ಪೆರು. ಭಕ್ತರು ಅಂಧಶ್ರದ್ಧೆ ಡುಪ್ಪುನಕ್ಲಾದುಲ್ಲೆರು. ಮಾತೆರ್ನಲ ಚಿತ್ರನು ದೀವನೊಂದುಲ್ಲೆರು. ಕೃಷ್ಣನಲ ದೀವನುವೆರು. ಲಕ್ಷ್ಮೀನಾರಾಯಣಲ ದೀವನುವೆರು. ರಾಮ ಸೀತೆಯರ್ನಲ ದೀವನುವೆರು. ಗುರು ನಾನಕನಲ ದೀವನುವೆರು. ಗೊಂದಲಾಪುಂಡತ್ತೆ ಏರ್ನ ಕರ್ತವ್ಯನ್ಲ ಸಹ ತೆರಿದಿಜೇರು. ಎಂಕುಲು ಅರೆನು ದಯಗು ಪೂಜೆ ಮಲ್ಪ ಪಂದು ಸುರುಕು ತಿರಿಯುಡು. ಭಲೆ ಅಕ್ಲೆಡ ಸರ್ವಶ್ರೇಷ್ಠ ಐನಾರು ಏರಾದುಲ್ಲೆರು. ಭಕ್ತೆರೆಡ್ಲ ಮುಖ್ಯವಾದ ಶಿರೋಮಣಿ ಭಕ್ತ ನಾರದ ಪಂಡು ತೊಜಿಪದೆರು. ಬೊಕ್ಕ ಸ್ತ್ರೀಯೆರಡ ಮೀರಲನು ಶಿರೋಮಣಿ ಭಕ್ತೆಯೇ ಪನ್ಪೆರು. ಏಪ ಲಕ್ಷ್ಮಿನ ಸ್ವಯಂವರವಾದಿತ್ತನು ಪನ್ಪುನ ಕಥೆನು ಬರೆತಿರು. ಇತ್ತೆ ಸತ್ಯಯುಗೊಟ್ಟು ಸ್ವಯಂವರವಾಪುಂಡು. ಇಂದು ನರಕವಾದುಂಡು. ಇನ್ನು ಮಾತಲ ಕಥೆಕ್ಲೆನು ಮಲ್ತದೆರು. ವಾಸ್ತವಡು ಒರಿಯನ ಪಾತೆರಂತೂ ಇಜ್ಜಿ. ಈ ಸಮಯಡು ಮಾತಾ ಸ್ತ್ರೀ ಪುರುಷರು ದ್ರೌಪದಿ ಬೊಕ್ಕ ದುರ್ಯೋಧನ ಆದುಲ್ಲೆರು. ಈ ಹೇ ಭಗವಂತ ಅಪವಿತ್ರಾಪುನೆರ್ದವರ ಬುಡ್ಪಲೆ ಬಂದು ದ್ರೌಪದಿ ಲೆತೊಂದಿತ್ತಲು. ಭಗವಂತನು ಸೀರೆನು ಕೊರಿಯರು ಪಂಡು ಚಿತ್ರಡು ತೊಜ್ಪದೆರು. 21 ಜನ್ಮಲು ಅಪವಿತ್ರಾಪುನೆರ್ದವರ ಬುಡ್ಪಲೆ ಪಂಡು ಪನ್ಪೆರು. ಮಾತಾ ದ್ರೌಪದಿಯರ್ನ ರಕ್ಷಣೆ ಮಲ್ಪೆರೆ. ಇತ್ತೆ ಬಾಬಾ ಬೈದೆರು. ಶ್ರೀಮತದ ಲೆಕ್ಕ ನಡಪುನಗ 21 ಜನ್ಮಡು ಏಪಲ ಅಪವಿತ್ರ ಆದುಪ್ಪುಜಿ. ಅವು ಸಂಪೂರ್ಣ ನಿರ್ವಿಕಾರಿ ಪ್ರಪಂಚ ಆದುಂಡು. ಬಾಬಾ ಎಂಕುಲು ಲಕ್ಷ್ಮಿನ ಒರಿಸೇರ ಸಾಧ್ಯನೇ ಪಂಡು ಕೇನುವೆರು. ಎಂಕುಲು ಯೋಗ್ಯ ಆದುಲ್ಲೆನೇ ಪಂಡು ಮನಸ್ಸದ ಕನ್ನಡಿಡು ತೂವನ್ಲೆ ಪಂಡು ಬಾಬಾ ಪನ್ಪೆರು. ಈ ಸಮಯಡು ಪ್ರತಿಯೊರಿ ಮನುಷ್ಯ ಮಾತ್ರರೆಡ್ಲ ಪಂಚವಿಕಾರಳ ಪ್ರವೇಶ ಆದುಂಡು. ಭಾರತಡು ಸಂಪೂರ್ಣ ನಿರ್ವಿಕಾರಿ ದೇವತೆರುಲ್ಲೆರು. ಇತ್ತೆ ಸಂಪೂರ್ಣ ವಿಕಾರಿಯಾದುಲ್ಲೆರು. ಸತ್ಯಯುಗೊಟ್ಟು ಯೋಗ ಬಲೊಡ್ದು ಒಂಜಿ ಬಾಲೆಪ್ಪುಂಡು. ಸುರುಕಿಯ ಸಾಕ್ಷಾತ್ಕಾರ ಆದುಪ್ಪುಂಡು. ಎಂಕುಲು
ರಾಜಕುಮಾರ ರಾಜಕುಮಾರಿ ಆವಂದುಲ್ಲ ಎಂಕುಲು ಭವಿಷ್ಯಡು ಶ್ರೀಕೃಷ್ಣನ ಜೊತೆ ನೃತ್ಯ ಮಲ್ಪುವ. ರಾಜಕುಮಾರ ರಾಜಕುಮಾರಿಯರು ಪರಸ್ಪರಡು ನೃತ್ಯ ಮಲ್ಪುನಂಚಿನ ಸಾಕ್ಷಾತ್ಕಾರಳಾಪುಂಡು. ನನೊಂಜಿ ಭುಜಕುಲಿಪ್ಪುನ ದೇವತೆಲು ಪೂಜೆರು ಪಂಡ ಈತೊಂಜಿ ಭುಜಕುಲಿಪ್ಪುನ ದೇವತೆಲು ಪೂಜೆರು ಪಂಡು ಬಾಬಾ ತೆರಿಪರು. ಲಕ್ಷ್ಮೀನಾರಾಯಣರಿಗೆ ರಡ್ಡು ಭುಜಕುಲಿಪ್ಪುಂಡು ಅಕಲೆಗ್ ವಿಷ್ಣುನ ಅವತಾರ ಪಂದು ಪನ್ಪೇರು. ವಿಷ್ಣುನ ವಂಶಾವಳಿಗೆ ಮಹಾಲಕ್ಷ್ಮಿ ಬೊಕ್ಕ ನಾರಾಯಣ ಪಂದು ಪನ್ಪೇರು. ನರ ನಾರಾಯಣರ್ನ ಮಂದಿರಡು ಚತುರ್ಭುಜ ರೂಪನ್ನು ತೋಜಿಪವೇರು. ಮಹಾಲಕ್ಷ್ಮಿನ ರೂಪನ್ನು ತೋಜಿಪವೇರು. ಲಕ್ಷ್ಮಿಗೆ ಜಗದಂಬ ಪಂದು ಪನ್ಪುಜೇರು. ಲಕ್ಷ್ಮಿ ಬ್ರಹ್ಮಕುಮಾರಿಲ ಅತ್ತು ಬ್ರಹ್ಮಕುಮಾರಿ ಮುಲ್ಪ ಉಲ್ಲೇರು. ಬ್ರಹ್ಮ ಮುಖವಂಶಾವಳಿ ಸರಸ್ವತಿ ಪಂದು ಗಾಯನ ಮಲ್ಪುಡಾಪುಂಡು. ಬ್ರಹ್ಮಕುಮಾರಿ ಸರಸ್ವತಿಗೆ ಜಗದಂಬ ಪಂದು ಪನ್ಪೇರು. ಅವಶ್ಯವಾದ ಪ್ರಜಾಪಿತನ ಮುಖವಂಶಾವಳಿ ಎಂಕುಲಾದುಲ್ಲ ಪಂದು ನಿಖಲಿಗೆ ತಿಳಿದೆನು. ಓರಿ ಕಲಿಯುಗಿ ಬ್ರಾಹ್ಮಣರಾದುಲ್ಲೆರು. ಕುಡೋರಿ ನಿಖಲು ಸಂಗಮಯುಗಿ ಬ್ರಾಹ್ಮಣರಾದುಲ್ಲರು. ಆ ಬ್ರಾಹ್ಮಣರು ಶಾರೀರಿಕ ಯಾತ್ರೆಯನ್ನು ಮಲ್ಪವನ ಕುಖವಂಶಾವಳಿ ಆದುಲ್ಲೆರು. ನಿಖಲು ಮುಖವಂಶಾವಳಿ ಆದುಲ್ಲರು. ನಿಖಲು ಆತ್ಮಿಕ ಯಾತ್ರೆಯನ್ನು ಮಲ್ಪವನಕುಲಾದುಲ್ಲರು. ನಿಖಲು ಮಾತ ಮುಖವಂಶಾವಳಿಲು ಮನುಷ್ಯರದ್ದು ದೇವಿ ದೇವತೆ ಆವಂದುಲ್ಲರು. ಇಂದೇಟು ಮುಖ್ಯವಾಯಿನ ಮಮ್ಮ ಉಲ್ಲೆರು. ಆರು ನಾವು ಏತೊಂಜಿ ಮಹಿಮೆಯುಂಡು. ಆರು ಸ್ವರ್ಗದ ಮಾತಾ ಮನೋಕಾಮನೆಯನ್ನು ಪೂರ್ಣ ಮಲ್ಪುನಾರಾದುಲ್ಲೆರು. ನಿಖುಲ್ಲ ಆರ್ನ ಸಂತಾನ ಆದುಲ್ಲರು. ಜಗದಂಬ ರಾಜಯೋಗನು ಕಲ್ಪವಂದುಲ್ಲೆರು. ಐನೆರ್ದವರ 21 ಜನ್ಮಲು ಸ್ವರ್ಗದ ಮಾಲಿಕಾ ಒಂದುಲ್ಲೆರು. ಐನೆರ್ದವರ ಶಿವಶಕ್ತಿ ಸೇನೆ ಪಂಡು ಗಾಯನ ಉಂಡು. ಲಕ್ಷ್ಮಿನ ಮಹಾರಾಣಿಯಾದುಲ್ಲೆರು. ಅಕಲೆಗೆ ಒಂಜಿ ಬಾಲೆಪ್ಪುಂಡು. ಆಂಡ ಪ್ರಜಾಪಿತ ಬ್ರಹ್ಮ ಜಗದಂಬಾಗ ಏತೊಂಜಿ ಮಹಿಮೆ ಉಂಡು. ಐನೆರ್ದವರ ಜಗದಂಬಾಗ ಏತು ಭುಜಕುಲುಂಡು. ಅಂಚನೆ ಲಕ್ಷ್ಮೀ ನಾರಾಯಣರೆಗ್ಲ ರಡ್ಡು ಭುಜಕುಲುಪ್ಪುಂಡು. ಚಿತ್ರೋಡು ಮಸ್ತ್ ಗೊಂದಲನು ಮಲ್ತಿದೇರು. ನಾರಾಯಣನ ಕಪ್ಪಾದು ಲಕ್ಷ್ಮಿನ ಪೊರ್ಲಾದು ತಜ್ಪದೇರು. ನಾರಾಯಣ ಕಪ್ಪಾದು ಬೊಕ್ಕ ಲಕ್ಷ್ಮಿ ಪೊರ್ಲಾದು. ಅಂಚನೆ ಕೃಷ್ಣನ ಕಪ್ಪಾದು ರಾಧೆನು ಪೊರ್ಲಾದು ಪೆರೆ ಸಾಧ್ಯ. ಈ ಸಮಯಡು ನಿಕುಲು ಮಾತೆರ್ಲ ಕಪ್ಪಾದುಲ್ಲರು ಬಂದು ಬಾಬಾ ನಿಕುಲುದು ತೆರಿಪವೇರು. ನಿಕುಲು ಸ್ವರ್ಗುಡು ಪವಿತ್ರಾದು ಪೊರ್ಲಾದುಲ್ಲರು. 5 ಬೊಕ್ಕ ಕಾಮಚಿತೆ ತಮೆತ್ತು ಕುಲ್ಲು ನೆರೆದವರ ಕಪ್ಪಾದುಲ್ಲರು. ಕೃಷ್ಣಗ ಶ್ಯಾಮ ಸುಂದರನ ಪಂದು ಪನ್ಪೇರು. ಸತ್ಯಯೋಗ ತ್ರೇತಯೋಗೊಟ್ಟು ಸುಂದರಾದಿತ್ತೆ ಪೊರ್ಲಾದಿತ್ತೆ. 5 ಬೊಕ್ಕ 84 ಜನ್ಮನು ಭೋಗಿಸೊಂದು ಅಂತಿಮೋಡು ಬತ್ತದು ಶ್ಯಾಮ ಆದುಲ್ಲೆ ಕಪ್ಪಾದುಲ್ಲೆ. ಕೃಷ್ಣನ ಆತ್ಮಲ ಪುನರ್ಜನ್ಮನು ದೆತನೊಂದುಪ್ಪುಡು. 5 ಬೊಕ್ಕ ಆ ಪುದರುಪ್ಪುಜಿ. ಈ ಸಮಯಡು ಆ ಆತ್ಮ ತಮೋ ಪ್ರಧಾನ ಸ್ಥಿತಿಟುಂಡು. ಸತ್ಯಯುಗ ಆದಿಡು ದೇವಿ ದೇವತೆಲಿತ್ತೆರು. ಅಕುಲೆ 84 ಜನ್ಮನು ದೆತೊನುವೆರು. ಇದು 84 ಜನ್ಮದ ಚಕ್ರವಾದುಂಡು. ನಿಕುಲು ಜೋಗುಲು ಮಮ್ಮನ ಮಹಿಮೆಯನ್ನು ಕೇಂಡರು. ಮಮ್ಮನ ಮಹಿಮೆನೆ ಬೇತೆ ಲಕ್ಷ್ಮಿನ ಮಹಿಮೆನೆ ಬೇತೆಯಾದುಂಡು. ಚಿತ್ರನು ಎಂಚ ಮಲ್ತದಿರು. ಕಾಳಿನ ನಾಲೈನು ದೊಜ್ಪವೆರು. ಈ ರೀತಿ ಒವ್ವೇ ಮನುಷ್ಯರು ಪೆರ ಸಾಧ್ಯಜ್ಜಿ ಸೂಕ್ಷ್ಮವಾದದ್ದು. ಆ ರೀತಿ ಕಾಲಿ ಪೂಜಲು ವಿಷ್ಣು ಜೋಡಿ ಪಂಡ ಲಕ್ಷ್ಮೀನಾರಾಯಣ ಆದುಲ್ಲೇರು. ಬ್ರಹ್ಮ ಸರಸ್ವತಿಯನ್ನು ನಿಕುಲು ಸೂಕ್ಷ್ಮತನ ತೋಜ್ಪವರು. 5 ಬೊಕ್ಕ ಭಯಂಕರವಾಯಿನ ಕಾಲಿ ಒಲ್ಪೊಡ್ದು ಬತ್ತಿರು. ಕಾಲಿನ ರೂಪ ಮಸ್ತ್ ಭಯಾನಕವಾದ ತೋಜಿಪವೇರು. ಹಿಂಸೆ ಮಲ್ಪುನಂಚಿನ ರೀತಿ ಒವ್ವೇ ಶಕ್ತಿ ಇಜ್ಜಿ ಪ್ರತಿಯೊಂಜಿ ಪಾತಿರದ ಬಗ್ಗೆಲ ಬಾಬಾ ತಿರುಪವೇರು. ಮಸ್ತ್ ಚಿತ್ರವನ್ನು ಮಲ್ತದಿರ. ಆಂಡ ಮನುಷ್ಯರಾದೇ ಉಲ್ಲೇರು. ಸೂಕ್ಷ್ಮತನದು ಬ್ರಹ್ಮ ವಿಷ್ಣು ಶಂಕರರು ಉಲ್ಲೇರು. ಅರೆರ್ದಲ ಮಿತ್ತು ಅಕ್ಲೆರ್ದಲ ಮಿತ್ತು ಮೂಲವತೊಂಡು ಶಿವ ಬೊಕ್ಕ ಸಾಲಿಗ್ರಾಮಲು ಉಪ್ಪೇರು. ಬೇತೆ ಇಂಚಿನಲ ಸಹ ಇಜ್ಜಿ ಬಾಕಿ ಈತು ಮಾತ ಚಿತ್ರ ಇಂಚಿನ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾದುಂಟು. ಸತ್ಯಯುಗ ತ್ರೇತಯುಗೊಟ್ಟು ಈ ರೀತಿ ಉಪ್ಪುಜಿ ಜ್ಞಾನ ಬೊಕ್ಕ ಭಕ್ತಿ ಜ್ಞಾನ ಪಂಡ ಪಗೆಲು ಭಕ್ತಿ ಪಂಡ ರಾತ್ರಿಯಾದುಂಡು. ಬ್ರಹ್ಮನ ಪಗೆಲು ಜ್ಞಾನ ಬೊಕ್ಕ ಬ್ರಹ್ಮನ ರಾತ್ರಿ ಭಕ್ತಿಯಾದುಂಡು. ಸತ್ಯಯುಗ ತ್ರೇತಯುಗ ಪಗೆಲಾದುಂಡು. ದ್ವಾಪರ ಬೊಕ್ಕ ಕಲಿಯುಗ ರಾತ್ರಿಯಾದುಂಡು. ಇತ್ತೆ ಘೋರ ಅಂಧಕಾರದ ರಾತ್ರಿಯಾದುಂಡು. 5 ಬೊಕ್ಕ ಪಗೆಲು ಬರ್ಪುಂಡು. ಎನ್ನ ಜನ್ಮ ಸಂಗಮೆಗೊಟ್ಟು ಆಪುಂಡು ಪಂದು ಬಾಬಾ ತಿರುಪೇರು. ಕಲಿಯುಗದ ಅಂತ್ಯಡು ಘೋರ ಅಂಧಕಾರ. ಸತ್ಯಯುಗದ ಆದಿ ಘೋರ ಪ್ರಕಾಶತೆಯರ್ದು ಜಿಂಜಿದುಪ್ಪುಂಡು. ಈ ಸಂಗಮಯುಗನು ಯಾನು ಬತ್ತದು ನಿಖಲಿಗೆ ತಿರಿಪವೆ. ಈತು ಮಾತವ ಭಕ್ತಿ ಮಾರ್ಗದ ಚಿತ್ರಳುಂಡು. 5 ಮುಖ್ಯವಾದ ಪತಿತ ಪಾವನ ಶಿವಬಾಬಾ ಆದುಲ್ಲೇರು. ಈ ಸಮಯಡು ಮಾತ ಮನುಷ್ಯ ಮಾತ್ರರು ಪತಿತ ಆದುಲ್ಲೇರು. ಬೆಲೆ ಇಜ್ಜೆಂದಿನಕಲಾದುಲ್ಲೇರು. ಬಲಿಹಾರಿ ಶಿವಬಾಬಾ ಆದುಲ್ಲೇರು. ಆರೇ ಪತಿತೆರನ್ನು ಭಾವನಾದು ಮಲ್ಪೇರು. ಈ ಸಮಯಡು ಮಾತೆರ್ಲ ತಮೋ ಪ್ರಧಾನ ಪತಿತ ಆದುಲ್ಲೇರು. ಮಾತೆರ್ಲ ದುಃಖಿ ಆದುಲ್ಲೇರು. ಸುರುಕು ಪಾವನ ಆತ್ಮ ಬರ್ಪೇರು. ಅಪಗ
ಸತೋ ಪ್ರಧಾನ ಆದುಪ್ಪೇರು ಐದು ಬೊಕ್ಕ ಸತೋ ರಜೋ ತಮೋಡು ಬರೋಡಾಪುಂಡು ಪ್ರತಿ ಒಂಜಿ ವಸ್ತುಲ ಇಂಚೆನೆ ಆಪುಂಡು. ಇಲ್ಯ ಬಾಲ್ಯಲ ಸಹ ಸತೋ ಪ್ರಧಾನ ಆದುಪ್ಪುಂಡು ಐನೆಡ್ದವರ ಬ್ರಹ್ಮಜ್ಞಾನಿ ಬೊಕ್ಕ ಬಾಲಕ ಒಂಜೆ ಸಮಾನ ಆದುಪ್ಪೇರು ಪಂಡು ಪನ್ಪೇರು. ಐದು ಬೊಕ್ಕ ಸತೋ ರಜೋ ತಮೋಡು ಬರೋಡಾಪುಂಡು ಐದು ಬೊಕ್ಕ ಪರಿವರ್ತನೆ ಆಪುಂಡು. ತಮೋ ಪ್ರಧಾನ ಹೊಡೆದು ಸತೋ ಪ್ರಧಾನ ಆವಡು ಪ್ರಪಂಚಲ ಸತೋ ಪ್ರಧಾನ ಆದಿತ್ತಂಡು ಇತ್ತೆ ತಮೋ ಪ್ರಧಾನ ಆದುಂಡು. ತಮೋ ಪ್ರಧಾನ ಹಿಡ್ದು ಸತೋ ಪ್ರಧಾನ ಆದು ಬಾಬನೆ ಮಲ್ಪೋಯರು ಬಾಬನು ತೆರಿಯೊಂದಿನ ಕಾರಣ ಮಾತೆರೆಲ್ಲ ನೆನಪು ಮಲ್ತೊಂದುಲ್ಲೆರು. ಏತೊಂಜಿ ಚಿತ್ರನು ಮಲ್ತದೇರು ಆಂಡ ಐಟ್ ಪ್ರತಿಯೊರಿಯಡ್ಲ ಕೆಲವರು ಮುಖ್ಯ ದೇವತೆಲು ಅವಶ್ಯವಾದುಲ್ಲೆರು. ಎಂಚ ಬಾಬನ ಕೈತಲ್ಲ ಸಹ ಚಿತ್ರೊಳಿತ್ತನು. ಐಟ್ಲ ಮುಖ್ಯವಾದ ಶ್ರೀನಾರಾಯಣ ಸಿಖ್ ಧರ್ಮ ಪುನಗ ಶಿವನ ಲಕ್ಷ್ಮೀನಾರಾಯಣರಿತ್ತೇರು. ಗುರುನಾನಕನು ನೆನಪು ಮಲ್ಪೇರು ಸರ್ವಶ್ರೇಷ್ಠ ಭಗವಂತ ಉರಿಯಾದುಲ್ಲೇರು. ಆರ್ನ ಮಹಿಮೆಯನ್ನು ಬರೆಯಡು ಆಪುಂಡು ಸತ್ಯನಾಮ ಕರ್ಮ ಪುರುಷ ಅಕಾಲ ಮೂರ್ತಿ ಸತ್ಯಯುಗತ ಆದಿಡು ಸತ್ಯವಾದಿತ್ತನು ಅತ್ತ ಪಂಡ ಈ ಚಕ್ರಲ ಸತ್ಯವಾದಿತ್ತನು ಐದು ಬೊಕ್ಕ ಈ ಚಕ್ರಲ ಅವಶ್ಯವಾದ ತಿರುಗುಂಡು. ಇನ್ನು ಮಾತೆಲ್ಲ ಬಾಬನೆ ಕುಳಿದು ತೆರಿಪೋಯರು ಭಕ್ತಿ ಮಾರ್ಗಡು ಪೊರ್ಲಾಯನ ಕೃಷ್ಣನ ಮಂದಿರನೆ ಬೇತೆ ಕಪ್ಪಾಯನ ಕೃಷ್ಣನ ಮಂದಿರನೆ ಬೇತೆಯಾದು ತುಚಿಪಬೇರು. ಕೆಲವು ಕಡೆ ಶಿವಲಿಂಗನು ದೀತೇರು ಲಕ್ಷ್ಮೀನಾರಾಯಣಲ ದೀತೇರು ಅಕ್ಲ ಜೀವನ ಚರಿತ್ರೆಯನ್ನು ಮಾತ್ರ ತೆರಿ ಹೊಂದಿಜೇರು. ಬಾಬನೆ ಬತದಿ ಸೃಷ್ಟಿ ಚಕ್ರದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪದ್ದು ಸ್ವದರ್ಶನ ಚಕ್ರಧಾರಿಯಾದ ಮಲ್ತದು ಚಕ್ರವರ್ತಿ ರಾಜರಾದ ಮಲ್ಪವರು. ಭಲೆ ನಿಕುಲು ಮಾತೆರ್ಲ ಗೃಹಸ್ಥಿಯಾದುಲ್ಲರು ಆಂಡಲ ವಿದ್ಯೆದ ಕೋರ್ಸನ್ನು ದೆತೊನಡಾಪುಂಡು ಬ್ರದ್ದನ ಪಂಡ ಪ್ರಾಯದಕಲ್ನ ಕೈತಲಿಕೆಯಲ್ಲೇ ನಿಕುಲು ಓಡೆಗು ಪೋಪರು ಎಂಕುಲು ಭಗವಂತನ ಕಾಲೇಜಿಗೂ ಪೋಂದುಲ್ಲ ಪನ್ಪೇರು. ಭಗವಾನ್ ವಾಚ ಯಾನ ನಿಕುಲೆನು ದೇವಿ ದೇವತೆಯಾದ ಮಲ್ಪೆ ಭಗವಂತೆ ಓದ ಒಂದು ಉಪ್ಪುನಿ ದೇವಿ ದೇವತೆಯಾದ ಮಲ್ಪೆರೆ ಆಂಡ ಸತ್ಯಗೊಟ್ಟು ದೇವಿ ದೇವತೆಲ್ನ ರಾಜ್ಯ ಪಂಡು ಪನ್ಪುಜಿರು ಅಲ್ಪ ಆದಿ ಸನಾತನ ದೇವಿ ದೇವತೆಲ್ನ ರಾಜ್ಯ ಉಪ್ಪುಂಡು. ವಿದೇಶದಕುಲು ಲಾರ್ಡ್ ಕೃಷ್ಣ ಪಂಡು ಪನ್ಪೇರು. ಅಮೇರಿಕಾದಕುಲ್ಲ ಈ ದೇವತೆಲ್ನ ಚಿತ್ರನು ತೂನಗ ಒಂಜೇ ಸಾರಿ ಲಕ್ಷ ಅತ್ತಂಡ 2 ಲಕ್ಷ ರೂಪಾಯಿನ ಕೊರ್ದು ದೆತೊನೇರು. ಪ್ರಾಚೀನ ವಸ್ತುನು ತೂನಗ ಲಕ್ಷ ರೂಪಾಯಿನ ಕೊರ್ರೆ ತಯಾರಾದುಪ್ಪೇರು ಆಂಡಲ ಕೊರ್ಪುಜೇರು. ಪರತ್ತು ವಸ್ತು ಅದುಂಡತೆ ಪರತ್ತು ಪಂಡ 5,000 ವರ್ಷದ ಪಾತೆರಾದುಂಡು ಮಾತೆರದಲ ಪರತ್ತು ಚಿತ್ರ ದೇವಿ ದೇವತೆಯನ್ನು ಆದುಂಡು. ಭಕ್ತಿ ಮಾರ್ಗಡು ಏತೊಂಜಿ ಚಿತ್ರನು ಮಲ್ತದೇರು ಭಕ್ತಿ ಮಾರ್ಗಲ ಏಪ ಸುರುವಾಂಡೋ ಅಪಗ ಸೋಮನಾಥನ ಮಂದಿರನು ಮಲ್ಪೇರು. ಬಾಬನೆ ತೆರಿಪೇರು ಮಸ್ತ್ ಭಿಕಾರಿ ಕಂಗಾಲಾದುಲ್ಲರು. ಈ ರೀತಿ ಭಾರತದ ಇತಿಹಾಸ ಪುನರಾವರ್ತನೆಯಾವನುಂಡು. ನಿಕುಲು ಜೋಕುಲೆಗೆ ಇಡೀ ಬೇಹದ್ದದ ಇತಿಹಾಸ ಭೂಗೋಳ ತೆರಿದು ಸತ್ಯಗೊಟ್ಟು ದೇವತೆಲೆಗೂ ಗೊತ್ತುಪ್ಪುಜಿ ಈ ಜ್ಞಾನ ಪ್ರಾಯಲೋಪಾದುಪ್ಪುಂಡು ಅಲ್ಪ ಏರ್ಲ ಪತಿ ತೆರುಪ್ಪುಜೇರು ಈ ಜ್ಞಾನಲ ಪ್ರಾಯಲೋಪಾದುಪ್ಪುಂಡು. ಐದು ಬೊಕ್ಕ ಗೀತೆ ಒಲ್ಪೊರ್ದು ಬತ್ತನು ಅವು ಮಾತಲ ಇಬ್ರಾಹಿಂ ಬತ್ತದು ಇಸ್ಲಾಂ ಧರ್ಮನು ಸ್ಥಾಪನೆ ಮಲ್ತದು ಜ್ಞಾನವನ್ನು ಕೊರಿಯೆ ಇಂದು ಹೊಸ ಪಾತೆರಾದುಂಡತ್ತೆ. ಇಂದು ಮುಲ್ಪದ ಗೀತ ರಾಮಾಯಣ ಭಗವಂತ ಎಂಚಿನಕ್ಲೆಡ್ಲ ಮಸ್ತ್ ಅಸತ್ಯ ಕಲಂಕನು ಪಾರ್ದೇರು ಎನ್ನ ನಿಂದನೇನು ಎಡ್ಡೆ ಮಲ್ತದೇರು ಸರ್ವವ್ಯಾಪಿ ಪಂದು ಪನ್ಪೇರು ಪಂದು ಜೋಕುಲು ಬಾಬಾ ತಿರಿಪೇರು ಏಪ ಈ ರೀತಿ ನಿಂದನೇನು ಮಲ್ಪೇರು ಅಪಗ ಭಾರತವಾಸಿಲು ಮಹಾನ್ ದುಃಖಿಯಾದುಪ್ಪೇರು ಅಪಗ ಯಾನು ಬರ್ಪೆ ಈ ಸಮಯಡು ಮಾತೆಲ್ಲ ಪತಿತಾದುಲ್ಲೇರು ಮಾತೆರಲ್ಲ ಇಡೀ ವಿಶ್ವನು ಪಾವನ ಮಲ್ಪೆರೆ ಯಾನು ಬರ್ಪೆ ಐನೆಡ್ದವರ ಪತಿತ ಪ್ರಪಂಚದ ವಿನಾಶ ಮಲ್ತದು ಪಾವನ ಪ್ರಪಂಚದ ಸ್ಥಾಪನೆನು ಮಲ್ಪವೆ. ಈ ಭರತ್ ಪ್ರಪಂಚನು ಮರಪುಲೆ ಮನ್ಮನಾಭವ ಬಾಬಾ ಪಕ್ಕ ಆಸ್ತಿನು ನೆನಪು ಮಲ್ಪಿ ಈ ರಾಜಯೋಗನು ಕಲ್ತದು ದೇವಿ ದೇವತೆ ಅಂದುಲ್ಲರು. ಇಂದು ರಾಜಯೋಗನು ಕಲ್ಪವನಂಚಿನ ಗಾಡ್ ಫಾದರ್ಲಿ ಯೂನಿವರ್ಸಿಟಿ ಆದುಂಡು ಏತೊಂಜಿ ಮಲ್ಲ ಕಾಲೇಜ್ ಆದುಂಡು ಆಸ್ಪತ್ರೆರ್ದು ಆರೋಗ್ಯ ಬೊಕ್ಕ ವಿಶ್ವವಿದ್ಯಾಲಯರ್ದು ಐಶ್ವರ್ಯ ತಿಕ್ಕುಂಡು ಯಾನು ವಿದ್ಯೆನು ಓದೇರೆ ಬೈದೆ ಆಂಡ ಮೂಜಿ ಹೆಜ್ಜೆ ವೃದ್ಧಿಲ ಪೃಥ್ವಿಲ ಸಹ ತಿಕ್ಕುಜಿ ಪಂಡು ಬಾಬಾ ಪನ್ಪೇರು. ಯಾನು ಬಡವೆರ್ನ ಬಂಧುವಾದುಲ್ಲೆ ಕಣ್ಣೀರು ಮಾತೆಯರು ಮಸ್ತ್ ಬಡವೆರಾದುಲ್ಲೆರು ಅಕ್ಲ ಕೈಟು ಎಂಚಿನಲ ಇಜ್ಜಿ ಬಾಬಾ ಆಸ್ತಿ ಆನು ಜೋಕುಲೆಗ್ ಕೊರ್ಪೇರು ಪಂಡ ಲೌಕಿಕ ಬಾಬಾ ಲೌಕಿಕ ಅಪ್ಪ ಆಸ್ತಿನ ಆನು ಜೋಕುಲೆ ಕೊರ್ಪೇರು. ವಾಸ್ತವಡು ಸ್ತ್ರೀಯರಿಗೆ ಹಾಫ್ ಪಾರ್ಟ್ನರ್ ಪಂಡು ಪನ್ಪೇರು. ಭಾರತಡು ನಿಖಿಲ್ನ ಪತಿ ಗುರು ಈಶ್ವರ ಮಾತಲ ಆದುಲ್ಲೆರು ಪಂದು ಹಿಂದೂ ನಾಗರಿಕರಿಗೆ ಪನ್ಪೇರು ಆಂಡ ಹಾಫ್ ಪಾರ್ಟ್ನರ್ ಪಂದು ಪನ್ಪುಜೇರು. ಯಾನು ಗುರು ಈಶ್ವರ ನಿಕುಲು ದಾಸಿಯ ಆದುಲ್ಲರ ಪಂದು ಪನ್ಪುಜೇರು.
ಬಾಬನೆ ಬತ್ತದು ದಾಸಿತನವರದು ಬುಡುಪವೆರು ಸುರುಕು ಲಕ್ಷ್ಮೀ ಐದು ಬಕ್ಕ ನಾರಾಯಣ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿಯ ಅಂಚಿನ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿಡ್ದ ನೆನಪು ಪ್ರೀತಿ ಅಂಚನೆ. ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಆತ್ಮೀಯ ಯಾತ್ರೆಯನ್ನು ಮಲ್ತದು ಬೊಕ್ಕ ಮಲ್ಪಲೆ ಸೃಷ್ಟಿಚಕ್ರದ ಜ್ಞಾನನು ಬುದ್ಧಿಡು ದೀವೊಂದು ಸ್ವದರ್ಶನ ಚಕ್ರಧಾರಿ ಆವಡು. ರಡ್ಡು ದೇವಿ ದೇವತೆಯರ ಈ ಪರತ್ ಪ್ರಪಂಚನು ಮರತದು ಬಾಬಾ ಬೊಕ್ಕ ಆಸ್ತಿ ನೆನಪು ಮಲ್ಪೊಡು ಹೊಸ ಜ್ಞಾನನು ಓದೋಡು ಬೊಕ್ಕ ಓದೋಡಾಪನು. ವರದಾನ ಮೈ ಪನ್ನ ದ್ವಾರನು ಪಂಡ ಎಣ್ಣತನದ ದ್ವಾರನು ಬಂದ್ ಮಲ್ಪುತ್ತದೆ. ಮಾಯಿಗೂ ವಿಧಾಯಿ ಕೊರಪುನಂಚಿನ ನಿಮಿತ್ತ ಬೊಕ್ಕ ನಿರ್ಮಾಣ ಭವ ಪಂಡ ಯಾನ್ ಎನ್ನ ಪನ್ಪನೇನು ಬಂದು ಮಲ್ಪೊಡು ಒಂದು ಭಾವ ಪನ್ಪೇರು. ಸೇವಾಧಾರಿ ಒಂಜಿ ವೇಳೆ ಸೇವೆ ಮಲ್ತೊಂದು ಏ ಪಾಂಡಲ ಯಾನ್ ಮಲ್ತೆ ಪನ್ಪುನ ಸಂಕಲ್ಪನು ದೆರ್ತುಂಡಲ ಸಹ ಈ ಮೈ ಪನ್ ಬರ್ಪುಂಡು ಪಂಡ ಎನ್ನತನ ಬರ್ಪುಂಡು ಪಂಡನೆ ಇಡೀ ಮಲ್ತಿನ ಕಾರ್ಯದ ಮಿತ್ತು ನೀರು ಪಾಡ್ಲೆಕ ಪಂಡ ಯಾನ್ ಮಲ್ತೆ ಪನ್ಪನ ಏಪ ಶಬ್ದ ಬರ್ಪಂಡ ಅಪಗ ಎಂಚಿನ ಸೇವೆ ಮಲ್ತು ಪುರ ಐಕ್ ನೀರು ಪಾಡ್ಲೆಕ ವಾ ಪ್ರಾಪ್ತಿಲ ಎಜ್ಜಿ. ಸೇವಾಧಾರಿ ಪಂಡ ಮಲ್ಪವನಂಚಿನ ಬಾಬನು ಏಪಲ ಮರಪೆರವಲ್ಲಿ ಆರು ಮಲ್ಪವಂದುಲ್ಲಿರು ಎಂಕುಲು ನಿಮಿತ್ತ ಅದು ಮಲ್ತೊಂದುಲ್ಲ. ಒಲ್ಪ ನಿಮಿತ್ತ ಭಾವ ಉಂಡು ಅಲ್ಪ ನಿರ್ಮಾಣ ಭಾವ ಸ್ವತಃ ಉಪ್ಪುಂಡು. ನಿಮಿತ್ತ ಆದುಲ್ಲೆ ನಿರ್ಮಾಣ ಆದುಲ್ಲೆ ಅಂಚೆನೆ ಅಪಗ ಮಾಯಿ ಬರ್ರೆ ಸಾಧ್ಯಜ್ಜಿ. ಮೈ ಪನ್ನ ದ್ವಾರನು ಬಂದು ಮಲ್ಪನಗ ಮಾಯ ವಿದಾಯಿ ದೆತೊಂದು ಬುಡ್ಪುಂಡು. ಸ್ಲೋಗನ್ ಏರು ಹೋಳಿ ಹಂಸವಾದುಲ್ಲಿರು ಅಕಲ್ನ ವಿಶೇಷತೆ ಸ್ವಚ್ಛವಾದುಂಡು. ಸ್ವಚ್ಛವಾದ ಮಾತೆರನ್ಲ ಸ್ವಚ್ಛ ಮಲ್ಪನೆ ಅಕಲ್ನ ಸೇವೆಯಾದುಂಡು. ಅಚ್ಚ ಓಂ